ಮಾತೆರೆಗ್ಲ ಸೊಲ್ಮೆಲು ಕರ್ನಾಟಕ ರಾಜ್ಯದ ವಿಧಾನಸಭೆಗೆ ಓಟು ಕೈತಲೆತ್ತೊಂದುಂಡು. ಓಟುರ್ದು ದುಂಬೆ ಒಂಜಾತ್ ಸಂಸ್ಥೆಲು ಚುನಾವಣಾ ಪೂರ್ವ ಸಮೀಕ್ಷೆಯನ್ನು ಮಲ್ತಿದ್ದಾರೆ. ಆ ಸಮೀಕ್ಷೆಲು ಎಂಚಿನನೆ ಪಡು ರಾಜಕೀಯ ಪಕ್ಷದ ಪಟ್ಸಲೆಡು ಅಕಲ್ನಾಯನಂಚಿತನ ಲೆಕ್ಕಾಚಾರಗಳು ನಡಪಡು. ವಾ ಕ್ಷೇತ್ರಡು ಏರೇನು ಉಂತಾಡುಂದಾಂಡ ಓಟು ದೆಪ್ಪೊಲಿ ನಮ್ಮ ಗೆಂದಲಿ ಪನ್ನಂಚಿತನ ಲೆಕ್ಕಾಚಾರ ಪ್ರತಿಯೊಂದು ಕ್ಷೇತ್ರಡ್ಲ ಒಂದು ವಿಶೇಷವಾದ ನಮ್ಮ ಜಿಲ್ಲೆದ ಎಡುಮ ಕ್ಷೇತ್ರಲೆಡ್ಲ ಅಂಚಿತಿನ ಲೆಕ್ಕಾಚಾರಗಳು ಆ ಒಂದು ವಿಶೇಷವಾದ ರೆಡ್ ರಾಷ್ಟ್ರೀಯ ಪಕ್ಷಗಳು ಅಂಜನೆ ಬೆತೆ ಬೆತೆ ಪಕ್ಷಲ್ಲ ಈ ಕಲಟುಲ್ಲ ನಮ್ಮ ಜಿಲ್ಲೆದ ಎಡುಮ ವಿಧಾನಸಭಾ ಕ್ಷೇತ್ರಲೆಡ್ಲ ವಿಶೇಷವಾಯಿನ ಲೆಕ್ಕಾಚಾರ ನಡತೆಂದು ಐಟ್ಲ ಆನಿದ ಉಳ್ಳಾಲ ಕ್ಷೇತ್ರ ಇತ್ತೆ ಮಂಗಳೂರು ಕ್ಷೇತ್ರ ಪನ್ನಂಚಿತಿನ ಪುದರಡು ಪನ್ನಂಚಿತಿನ ಆ ಕ್ಷೇತ್ರಡ್ಲ ಒಂಜಾತ್ ಲೆಕ್ಕಾಚಾರಲ್ಲ ಒಂದು ಒಂಜಾತ್ ಪುದರಲ್ಲ ಬೆತೆ ಬೆತೆ ಪಕ್ಷಲಡಿಕೆಯನ್ನು ಬರೋದು ವಿಶೇಷವಾದ ಈ ಒಂಜಿ ಚುನಾವಣೆ ಅತಂದ ಓಟು ಭಾರತೀಯ ಜನತಾ ಪಕ್ಷಗೊಂಜಿ ಪ್ರತಿಷ್ಠೆ ಪಂಡ ಬರಮ್ಮುದ ಪ್ರಶ್ನೆ ಆತನ ದಯಪಂಡ ಕೇಂದ್ರಡ್ಲ BJP ನೇತೃತ್ವದ ಸರ್ಕಾರ ಪುನು ರಾಜ್ಯಡ್ಲ BJP ಸರ್ಕಾರ ನೆಪ್ಪುನು ಪಂಡ ಡಬಲ್ ಇಂಜಿನ್ ಸರ್ಕಾರ ಅಂತ ಪನೊಂದುಲ್ಲೆ ರಂಚತ್ರ ಈ ಒಂಜಿ ಓಟುನು ಗೆಂದುನ ಅಗತ್ಯ ಅನಿವಾರ್ಯ ಖಂಡಿತವಾದ BJP ಗುಂಡು ಅಂಚನೆ BJPನು ಸೋಪರಂಚಿತನ ಲೆಕ್ಕಾಚಾರ ಬೆತೆ ಬೆತೆ ಪಕ್ಷಲೆಡ್ ನಡ್ತೊಂದು ನೀನು ಉಳ್ಳಾಲ ಕ್ಷೇತ್ರ ಅತ್ತಂದನ ಇನ್ನಿತ ಮಂಗಳೂರು ಕ್ಷೇತ್ರ ನೋಡಿದ ಏರು ಭಾರತೀಯ ಜನತಾ ಪಕ್ಷದ ಅಭ್ಯರ್ಥಿ ಪನ್ನಂಚಿತನ ಪ್ರಶ್ನೆಗೆ ಒಂಜಾತ್ ಪುದರ್ಲಿಕ್ಕೆ ಏನು ಮರದುಂಡು ಪ್ರಬಲವಾಯಿನ ಚಿತ್ತಿನ ಹಿಂದೂ ಸಂಘಟನೆದ ನಾಯಕರನ್ನು ಉಂತಾವಡನ್ನು ಚಿತ್ತಿನ ಒಂಜಿ ವಿಚಾರಲಕ್ಕೆ ಏನು ಬರೋದು ಇತ್ತೆ ಒಂಜಾತ್ ಸಲಡು ದುಂಬ ತೋಪುನ ಚಿತ್ರ ಒಂಜಿ ಪುದರ್ ಸತೀಶ್ ಕುಂಪಲ ನಮ್ಮ ಜಿಲ್ಲಾ BJPದ ಕಾರ್ಯಂತರಾದ ಕೆಲಸ ಮಲ್ತಂದುಲ್ಲೇರು ಅಂಚನೆ ಬಾಲಕೃಷ್ಣ ಮಂದಿರದ ಮಾನಾದಿಗೆದ ಗುರ್ಕಾರ್ಲಾದ ಕೆಲಸ ಮಲ್ತಂದುಲ್ಲೇರು ಉಳ್ಳಾಲ ಪರಿಸರಡು ಎಡೆಡ್ಡೆ ಬೇಲೆ ಮಲ್ತಂದುಲ್ಲೇರು ವಿಶೇಷವಾದ ನಮ್ಮ ತುಳು ಭಾಷೆ ಬದುಕದ ಬಗ್ಗೆ ಒಂಜಾತ್ ಪೊಂಬಾಟ ಮಲ್ತಂದುಲ್ಲೇರು ಆರ್ನ ಪುದರ್ಲ ಇತ್ತೆ ಮಿತ್ತಿಡಿಕೆ ಎಂದು ಬರೋದು ಇನಿತ್ತ ಈ ಒಂದು ವಿಶೇಷವಾಯಿನ ಲೇಸಿಡ ಆರ್ನ ಮೊಟ್ಟುಗುಲ್ಲೇರು ಅಡ್ಡ ಪಾತ್ರೆ ತಮಿಳು ಹೇಳ್ತಾರೆ ನಿಕಲ್ ಮಾತಿರ ಪರವಾದ ಸತೀಶ್ ಕುಂಪಲ ಮೇರೇನು ಮೋಕೆಡು ಎದಕ್ಕೊಂದಲ್ಲೇ ಸುರುಕಾದ ಈರ್ನ ಪುದರ್ ಬಾರಿ ಜೋರುಡ್ಕೆ ಏನು ಬರೋದು ಒಂಜಾತ್ ಪುದರ್ ದೊಟ್ಟು ನೆತ್ತ ಬಗ್ಗೆ ಈರ್ದು ಆದ ಪಂಪರ್ ಸ್ವಾಭಾವಿಕವಾದ ಒಂದು ರಾಜಕೀಯ ಪಾರ್ಟಿಡ್ ಚುನಾವಣೆದ ಸಂದರ್ಭದಲ್ಲೂ ಏರು ಅಭ್ಯರ್ಥಿ ಅವಡು ಏರು ನಂಗೆ ಅಭ್ಯರ್ಥಿ ಆಂಡ ಸೂಕ್ತ ಏರು ಗೆಂದೋಡು ಏರು MLA ಅವಡು ಏರು ಜನಪ್ರತಿನಿಧಿ ಅವಡು ಇಂಚಿತ್ತನಪ್ಪ ಸ್ವಾಭಾವಿಕ ಚರ್ಚೆಲು ಸ್ವಾಭಾವಿಕ ಈ ಚರ್ಚೆದ ನಡುಟು ಯಾನೊಂಜಿ ಸಾಮಾನ್ಯ ಕಾರ್ಯಕರ್ತೆ ಆದ ಕರಿನ 85ನೇ ವರ್ಷದಿಂಚ ನಿರಂತರವಾದ ಪರಿವಾರ ಸಂಘಟನೆ ಹಿಡಿದು ಭಾರತೀಯ ಜನತಾ ಪಾರ್ಟಿದ ಬೇತೆ ಬೇತೆ ಜವಾಬ್ದಾರಿ ಇಲ್ಲದ ಒಂದು ಕೆಲಸ ಮಂತ್ರಂಚಿನ ಸಂದರ್ಭ ಪ್ರತಿ ಚುನಾವಣೆ ಸಂದರ್ಭಡ್ಲೆ ಅನ್ನೋರ ಪುದರ್ ಬರ್ಪುಂಡು ಅಂಚಾದ ಈ ಸರಿಲ ಪುದರ್ ಉಂಡು ಈ ಸರಿ ಮುಂಚೂಣಿಡು ಕಾರ್ಯಕರ್ತೆರಾದಪ್ಪು ಸಾಮಾನ್ಯ ಮತದಾರರನ್ನ ಮನಸ್ಸಿಡು ಸ್ವಾಭಾವಿಕವಾದ ಎನ್ನ ಪುದರುಂಡು ಅಂತಿಮವಾದ ಎಂಕ್ಲ ಪಾರ್ಟಿ ತೀರ್ಮಾನ ಮಲ್ಪನು ಅವೇ ಅಂತಿಮ ಇದು ನಮ್ಮ ಜಿಲ್ಲೆದ ಒಂದು ಎಡುಮ ವಿಧಾನಸಭಾ ಕ್ಷೇತ್ರ ತೊಗೊಂಡಂಡ ರಡ್ಡು ಕ್ಷೇತ್ರ ಬಾರಿ ವಿಶೇಷವಾದ ಸವಾಲಾದ ತೋಜು ನಿಂಗೆ BJPಗೆ ದಯಪಂಡು ಒಂಜಿ ಮೂಲ್ಕಿ ಮೂಡಿ ಬುದ್ರ ಕ್ಷೇತ್ರ ಈತ ನೆಟ ಇಲ್ಗೆಂದರೆ ಸಾಧ್ಯತೆ ಕರಿನ ಒಂಜಿ ವಿಧಾನಸಭಾ ಚುನಾವಣೆ ಪಂಡ 2017 ಮೂಡು ಆ ಒಂಜಿ ದಾಖಲೆಯನ್ನು ಪೊಲ್ತದು ಅಲ್ಪ ಉಮರತ್ ಕೋಟೆ ಅಂದರೆ ಶಾಸಕರಾದ BJP ಆಯ್ಕೆಯರು ಉಳ್ಳಾಲ ಕ್ಷೇತ್ರ ಅಂತ ತೊಗೊಂಡಲ್ಲ ಭಾರತೀಯ ಜನತಾ ಪಕ್ಷಗೂ ಗೆಂದರೆ ಆತ ಜಿದ್ನಿಜಿ ಜಯರಾಮ್ ಶೆಟ್ಟರ್ ಗೆಂದಿದ್ದಿನ ಚಿತ್ತಿನ ಇತಿಹಾಸ ಉಂಡು ಹೆಚ್ಚಿನ ಅವಧಿಡು ಕಾಂಗ್ರೆಸ್ಸೇ ಅಲ್ಪ ಗೆಂದಿದ್ದು ಇದನ್ನು ವಿಶೇಷವಾದ ಈತ 4 ಸರಿತಿ ಶಾಸಕರಾದ ಚಿತ್ರನ ರಾಜ್ಯದ ಮಂತ್ರಿಗಳಾದಿತ್ತಿನ ಚಿತ್ರನ UT ಖಾದರ್ ಐದುಂಬಾರ್ನ ಆಮೇಲೆ UT ಫರೀದರ್ ಗೆಂದಿದ್ದು ಬೈದಿನ ಚಿತ್ರನ ಕ್ಷೇತ್ರ ಅಂಡ ಒಂಜಿ ಲೆಕ್ಕಾಚಾರ ತೊಗೊಂಡಂಡ ಕರಿನ ಸರ್ತಿರೋದು ದುಂಬುದ ಸರ್ತಿ ಬಹುಶಃ 2017 29,000 ಚಿಲ್ಡ್ರೆಡ್ ಕಾಂಗ್ರೆಸ್ ಗೆಂದಿತ್ತಿನಂಡ 2017 ಮಗು ಬಂದಾಗ ಅವು 10,000 ಕಮ್ಮಿ ಅಂಡು ಕಾಂಗ್ರೆಸ್ದ ಅಂತರ ಅಂಡ 19,000 ಚಿಲ್ಡ್ರೆ ಅಂಚತ್ರ ಈ ಸಾರಿ BJPಗೆ ಒಂಜಿ ಆಸೆ ಉಂಡು ಅವು ಕುಡಲಾತ ಕಮ್ಮಿ ಆದ BJPಗೆ ಒಂಜಿ ಲಾಭ ಅವು ಎಂದರ ಸಾಧ್ಯ ಉಂಡು ನೆತ್ತ ಬಗೆಟ್ ಇರೋದು ಭಾರತೀಯ ಜನತಾ ಪಾರ್ಟಿ ಇನಿ ಕೇಂದ್ರಡ್ ಬೊಕ್ಕ ರಾಜ್ಯಡ್ ಸರ್ಕಾರ ಮಲ್ಪುನ ಅಂಚಿನ ಸಂದರ್ಭಡ್ ಜನಕ್ಕಲೆಗ್ ಸವಲತ್ತುಲೇನು ಕೊರ್ಪುನ ಅಂಚಿನ ಸಂದರ್ಭಡ್ ಅಭಿವೃದ್ಧಿದ ಕೆಲಸಲೇನು ಮಲ್ಪುನ ಅಂಚಿನ ಸಂದರ್ಭಡ್ ನರೇಂದ್ರ ಮೋದಿ ಆದಪ್ಪು ಯಡಿಯೂರಪ್ಪರ ಆದಪ್ಪು ಆತನ ಬೊಮ್ಮಾಯಿ ಆದಪ್ಪು ಈ ಸರ್ಕಾರಲು ಒವೇ ರೀತಿದ ಸಮಾಜಡ್ ಇತ್ತಿನ ಪೂರ ವರ್ಗದ ಜನಕ್ಲೆಗ್ಲ ಸಮಾನವಾದ ಕೊರ್ಪುನಂಚಿನ ಸವಲತ್ತುಲೇನು ಕೊರ್ಪುನ ಪ್ರಾಮಾಣಿಕ ಪ್ರಯತ್ನ ಮಲ್ದನು ಅಂಚಾದ ಜನಸಾಮಾನ್ಯರೆಗ್ಲ ಸಬ್ಕಾ ವಿಕಾಸ್ ಪನ್ಪುನ ರೀತಿಡ್ ಸಬ್ಕಾ ವಿಶ್ವಾಸ್ ಪನ್ಪುನ ರೀತಿಡ್ ಮಾತ ಕೆಲಸ ಕಾರ್ಯ ಮಲ್ಪನ ಪ್ರಯತ್ನ ಮಲ್ದನೆ ಆ ಕಾರಣಕ್ಕೋಸ್ಕರ ದೇಶಡ್ ಮಾತ ಮೇಟ್ಲ ಪರಿವರ್ತನೆ ಅವನುಂಡು ಅವು ಉಳ್ಳಾಲ ಮಂಗಳೂರು ಕ್ಷೇತ್ರಡ್ಲ ಈ ಸರಿ ಪರಿವರ್ತನೆ ಆಪ ಇತ್ತೆ ಈರೆಗೆ ಒಂಜಿ ವೇಳೆ ಪಕ್ಷ ಅವ್ರ ರಾಷ್ಟ್ರೀಯ ಪಕ್ಷ ಅಡ್ಡು ಕೇಂದ್ರಡ್ಲ ರಾಜ್ಯ ಅಧಿಕಾರ ಚಿತ್ರ ಪಕ್ಷ ಅಧಿಕಾರ ಮಲ್ತೊಂದುಪ್ನ ಪಕ್ಷ ಇರಿಗೆ ಅವಕಾಶ ಕೊರೊಂಡು ಎಲ್ಲ ಓಟು ಅಂತಾರೆ ಇರು ವಾ ವಿಚಾರವನ್ನು ಬಂದೊಂದು ಕ್ಷೇತ್ರದ ಮತದಾರರನ್ನ ಕೈತಲ್ಬೋಪರು ಜನಕಲ್ನ ಕೈತಾರೆ ಉದಾಹರಣೆಗೆ ಕರಿನ
40 ವರ್ಷ ಹೆಚ್ಚು ಕಡಿಮೆ 40 ವರ್ಷದಲ್ಲ ಮಿತ್ ಒಂದೇ ಕುಟುಂಬಕ್ಕೆ ಆ ಬಾಗಡು ಶಾಸಕರ ಅಪ್ಪನ ಒಂಜಿ ಅವಕಾಶನ ಆ ಊರದ ಜನಕ್ಕಲು ಕೊಡ್ತೇರು ತಕ್ಕಲು ಕೊಡ್ತೇರು ಅಂಡ ಎನ್ನ ವಿನಂತಿ ಮತದಾರರ ಈ ಸರಿ ಭಾರತೀಯ ಜನತಾ ಪಾರ್ಟಿಗೆ ಅವಕಾಶ ಕೊರಲಿ ಪರಿವರ್ತನೆ ಅಭಿವೃದ್ಧಿ ಪರವಾಯಿನಂಚಿನ ಕೆಲಸಲು ಆ ರೀತಿ ಆಪನೊಂದು ಪನ್ಪುನ ಹಿಡ್ದಲ್ಲ ಮಲ್ತು ತೋಜಾವನಂಚಿನ ಆಸಕ್ತಿ ಎಂಕುಪುನ ಹಿಡ್ದಾತ್ರ ಭಾರತೀಯ ಜನತಾ ಪಾರ್ಟಿದ ಒಂಜಿ ಅಭ್ಯರ್ಥಿ ಯಾನಪ್ಪೆ ಅದು ನನ್ನ ನನೋರಿ ಆಂಡ ಏರಾಂಡಲ್ಲ ಭಾರತೀಯ ಜನತಾ ಪಾರ್ಟಿ ಗೆಂದಂಡ ಆ ಭಾಗದ ಜನಕ್ಲೆಗೆ ಪರಿವರ್ತನೆ ದಾದ ಅಂದು 1994 ವರ ಜಯರಾಮ್ ಶೆಟ್ಟಿ ತೋಜದೇರು 6 MLA ಆಯ್ ಬೊಕ್ಕನೆ ಆ ಊರುಡು ಒಂಜಿ ಪರಿವರ್ತನೆದ ಗಾಲಿ ಅಭಿವೃದ್ಧಿದ ಪರಿವರ್ತನೆದ ಗಾಲಿ ಬೀಜಿನಿ ಈ ಸರಿ ಪಿರೊಂಜಿ ಅವಕಾಶ ಕೊರ್ನ ಇನ್ನಿತ ಆಧುನಿಕ ಈ ನರೇಂದ್ರ ಮೋದಿ ಬೊಕ್ಕ ರಾಜ್ಯದ ಸರ್ಕಾರ ಉಪ್ಪುನಂಚಿನ ಸಂದರ್ಭಡ್ ಖಂಡಿತವಾದ ಪರಿವರ್ತನೆದ ಸಾಧಿ ಎಂಚಾಂದು ಎಂಕುಲು ತೋಜಾದು ಕೊರ ಇತ್ತೆ ಇದರ ಪಾತ್ರಕ್ಕೆನ್ನ ಖಾಲಿ ಒಂಜಿ ಕುಟುಂಬ ರಾಜಕಾರಣವನ್ನು ಬುರ್ದು ಹೊಸತಂಜ ಅವಕಾಶ ಕೊರ್ಲೆಂದಕ್ಕೆ ಏನೊಂದುಲ್ಲಾರ ಅದು ಸ್ವಲ್ಪ ಅಭಿವೃದ್ಧಿ ಆತಿಜಿ ಎಂಗುಲು ಮಲ್ಪಾದು ಕೊರ್ಪ ಅಂದು ಬನ್ನೊಂದುಲ್ಲಾರ ದಾದ ಇನಿ ಅಭಿವೃದ್ಧಿ ಆದಿತ್ತಂದಾಂಡ ಒಂದು ವೇಳೆ ಅಭಿವೃದ್ಧಿ ಆದಿತ್ತಂದಾಂಡ ಈ ಸರಿ ಪರಿವರ್ತನೆದ ಗಾಲಿ ಖಂಡಿತ ಬೈದು ಅನ್ ಈ ಸರಿ ಪರಿವರ್ತನೆದ ಗಾಲಿ ವೈದಿನಿ ಜನಸಾಮಾನ್ಯರಿಗೆ ಮಲ್ಪನಂಚಿನ ಕೆಲಸಲೇನು ಒಂಜಿ ಜನಪ್ರತಿನಿಧಿ ಆದ ತಾರತಮ್ಯ ಮಲ್ತದ ಕೆಲಸ ಮಲ್ದೇರು ಪನ್ಪುನ ದೆತ್ತು ತೋಜೊಂದುಂಡು ಇನ್ನು ಅಭಿವೃದ್ಧಿ ಆತಿಜಿ ಪನ್ಪುನೇಕ ಗ್ರಾಮೀಣ ಪ್ರದೇಶಡ್ ಪೋದು ಗಲ್ಲಿ ಗಲ್ಲಿಡ್ ಪೋದು ರೋಡ್ ಸೈಡ್ ತೂಂಡ ಗೊತ್ತಾಪನು ವಾಹನಮನೆ ಕಜಾವ್ದ ರಾಸಿ ಬುರ್ದು ನಾದೊಂದುಂಡು ಒಂದು ಪನ್ಪುನೇನು ತೋಜೊಂದುಂಡು ನಾನು ಈ ತೀರ್ ಪನ್ನೊಂದುಲ್ಲಾರ ಅಲ್ಪ ಅಭಿವೃದ್ಧಿ ಆತಿಜಿಂದು ಕಾಂಗ್ರೆಸ್ದ ಮಲಮಲ್ಲ ರಾಜ್ಯ ನಾಯಕರನ್ನ ಕುಲುವನ್ ಪೇರು ಎಂಕಲಿಗೆ ಗುಜರಾತ್ ಮಾದರಿ ಬೋರ್ಚಿ ಉಳ್ಳಾಲ ಮಾದರಿ ಬೋರ್ಡು ಆಯ್ತು 45 ವರ್ಷ ಅವಕಾಶ ಕೊರ್ನಂಚಿನ ಆ ಊರದ ಮತದಾರರ ಅವಕಾಶ ಕೊರ್ನಂಚಿನ ಸಂದರ್ಭಡ್ ಹಿರೇಗ ಉಳ್ಳಾಲ ಮಾದರಿ ಎಂಚಿನ ಮಲ್ಪೆರೆ ತೀರಂದ ನಕಲು ನನ್ನ ಈ ಗುಜರಾತ್ ಮಾದರಿ ಬರ್ಸಿ ಉಳ್ಳಾಲ ಮಾದರಿ ಬೋರ್ಡ್ ಪಂಡ ಅಭಿವೃದ್ಧಿನ ಓಡೆ ಕೊನೋತೇರೆಂದು ನಂಗೆ ಅರ್ಥ ಮಲ್ಪೊಲಿ 40 ವರ್ಷೋಡು ಉಳ್ಳಾಲ ಮಾದರಿ ಮಲ್ಪೆರೆ ದಯಾತಿಜಿ ನನ್ನ ಚುನಾವಣೆ ನಿಕ್ಲು ಆ ಮಾದರಿ ಮಲ್ಪಾರೆ ಹೋಯಿನ ಚುನಾವಣೆಗೆ ಒಂಜಿ ತಿಂಗಳು ಉಪ್ಪುನಾಗ ಇಡೀ ಇಲ್ಲಿಲ್ಲಾಗ ಪರ್ಪುನ ನೀರು ಕೊರಪೆ ಅಂತ ಅಂತೇರು ಅಂದ್ರೆ ಯೂಟಿ ಕಾದರೆ ಅರೆಕಲಡ್ 178 ಕೋಟಿ ರೂಪಾಯಿದ ಇಲ್ಲಿಲ್ಲಾಗ ಪರ್ಪುನ ನೀರದ ಯೋಜನೆಯನ್ನು ಯಾನು ಶಿಲಾನ್ಯಾಸ ಮಲ್ತೆ ಬರ್ಪುನ ಚುನಾವಣೆಗೆ ತುಂಬು ಇಲ್ಲಿಲ್ಲಾಗ ನೀರು ಕೊರಪೆ ಅಂತ ಅಂತೇರು ಖಾಲಿ ನೇಕೆ ಒಂಜಿ ಉತ್ತರ ಹೆಂಗೆ ಕೊರಡು ಇನಿ ಒಂಜಿ ಇಲ್ಲಾಗ ನೀರು ಕೊರಪನ ಕೆಲಸ ಇನಿ ಆತಿಜಿ ಆ ಶಿಲಾನ್ಯಾಸ ಒಲ್ಪ ಮಲ್ದೇರ ಆಯ್ತಾ ಕಾಸು ಓಡೆ ಪೋತುಂಡು ಐನು ಒಲ್ಪ ಜನಕ್ಲೆಗೆ ನೀರು ಎತ್ತವನಿಗೆ ಒಲ್ಪ ವೈಫಲ್ಯ ಆಯರು ನೇತ ಪೂರ ಸಂಗತಿಲೆಲ್ಲ ಆರು ಈ ಚುನಾವಣೆ ಖಂಡಿತ ಉತ್ತರ ಕೊರೋಡು ಅದು ನಿಕುಲು ಅಭಿವೃದ್ಧಿ ಆತಿಜಿ ಪನ್ಪರು ಉಳ್ಳ ಲಕ್ಷ ಇದು ನಿಜವಾದ ತೂಣುಂದನ ವಾಸ್ತವ ತೂಣುಂದನ ಅಲ್ಪ ಅವೇತೋ ಮೆಡಿಕಲ್ ಕಾಲೇಜುಲು ಆಸ್ಪತ್ರೆಲು ಅತಂದಂಡ ಸಾಫ್ಟ್ವೇರ್ ಕಂಪನಿಲು ಒಂದು ಪೂರ ಬೈದಿನ ಕಣ್ಣಿಗೆ ತೋಜು ಅವು ಅಲ್ಪದ ರಸ್ತೆ ಆರಲ್ಪ ಫಸ್ಟ್ಗೆ ಯಾನು ನಿಕ್ಲು ಮೆಡಿಕಲ್ ಕಾಲೇಜಿ ಐನು ಪೂರ ಪನೊಂದುಲ್ಲೇರದೆ ಯಾಮನ್ಪಣಿ ಸರ್ಕಾರ ಪ್ರಾಯೋಜಿತವಾಯಿನಂಚಿನ ಉಳ್ಳಾಲದ ಒಂಜಿ ಸಮುದಾಯ ಆಸ್ಪತ್ರೆನೇ ಸರಿ ಮಲ್ಪೆರೆ ಆತಿಜಿ ಮೆಡಿಕಲ್ ಕಾಲೇಜ್ ನಿಟ್ಟೆದಾರ್ಕನ ಇದ್ದೀನಿ ಏನಫಾಯ್ದಾರ್ಕನ ಇದ್ದೀನಿ ಅಕುಲು ವೈಯಕ್ತಿಕ ನೆಲೆಟ್ಟು ಅಕುಲು ಮೆಡಿಕಲ್ ಕಾಲೇಜ್ ಯಾವ ಸೂಕ್ತವಾದ ಜಾಗ ಪನ್ಪನ ಕಾರಣಕ್ಕೋಸ್ಕರ ಮಲ್ತಿದ್ದೇರು ಹೊರತು ಆರು ಸರ್ಕಾರದ ವ್ಯವಸ್ಥೆ ಅಡಿಗೆ ಆರು ಆರೋಗ್ಯ ಮಂತ್ರಿ ಆದಿತ್ತೇರು ಒಂಜಿ ಮೆಡಿಕಲ್ ಕಾಲೇಜಿನ ಸರ್ಕಾರ ಪ್ರಾಯೋಜಿತ ಕನಾಯರ ಆತನ ಉಳ್ಳಾಲ ಸಮುದಾಯ ಆಸ್ಪತ್ರೆನ ಮೇಲ್ದರ್ಜೆಗೆ ಇರಿಸದು ಇಡೀ ಊರದ ಜನಕ್ಲೆಗೆ ಕೊರ್ಪನ ಸವಲತ್ತುಲೇನು ಕೊರ್ರೆ ಆತನ ಮಾತಾ PHCಲೆಗೆ ಒಂಜಿ ಕರೆಕ್ಟ್ ಡಾಕ್ಟರ್ ಏನು ಕೊರ್ರೆ ಆತನ ಕೋಟೆಕಾರ ಪರಿಸರ ಉಪನಂಚಿನ ಆಸ್ಪತ್ರೆಯನ್ನು ಮೇಲ್ದರ್ಜೆಗೆ ಇರಿಸ್ಯಾರ ಆತನ ಈ ಆಸ್ಪತ್ರೆದನೇ ಸಂಗತಿ ಪಂಡ ಆಸ್ಪತ್ರೆದ ಆ ಒಂಜಿ ಕೆಲಸ ಕಾರ್ಯಲೇಡು ಆರೋಗ್ಯ ಮಂತ್ರಿ ಆದ ಅರೆಗಿತ್ತನ ಅವಕಾಶಲೇನು ಸದುಪಯೋಗ ಪಡಿಸಂದ ಸಂಪೂರ್ಣ ನಿಷ್ಕ್ರಿಯ ಆತೇರು ಬಕ ಆ ಭಾಗಕ್ಕೆ ತಿಕ್ಕುನ ಸವಲತ್ತುಲೇನು ದೆತ್ತು ಕೊರಪನೇಟು ಸಂಪೂರ್ಣ ವೈಫಲ್ಯ ಆತೇರು ಒಂಜಿ ಕಡೆ ಅತ್ಯುತ್ತಮ ಯುವ ರಾಜಕಾರಣಿ ಪದಿನಂಚಿತನ ಕುದರ್ಲ ಅರೆಗೆ ಬೈದಿತ್ತನು ಕ್ರಿಯಾಶೀಲ ರಾಜಕಾರಣಿ ಅವು ಎಂಚ ಬತ್ತನು ಕ್ರಿಯಾಶೀಲ ರಾಜಕಾರಣಿ ಎಂದು ಕೊರ್ಪುನೆಗೆ ದಾಲ ತೊಂದರೆಜಿ ಕ್ರಿಯಾಶೀಲ ಅಭಿವೃದ್ಧಿ ಪರವಾದ ಕೆಲಸ ಮಲ್ದೇರ ಅಂತ ಪನ್ಪನ ಆತ್ಮವಿಮರ್ಶೆನ ಅಲ್ತ ಮತದಾರರು ಖಂಡಿತ ಮಲ್ಪುವೇರು ಅವು ಮಲ್ಪೊಡಾಯಿನ ಒಕ್ಕ ಮಲ್ಪುವೇರು ಬಟ್ ಕರಿನೆತ್ತ ಅಂಜಿ ಮೇರೆ ಐತೆ 4 ಸರಿ ಶಾಸಕರಾದರು ಒಂಜಿ ಉಪಚುನಾವಣೆ ಸೇರಿದು ಅವು ಅಂಚೆ ಅಲ್ಪ ಮತದಾರರು ದಯ ಪ್ರತಿ ಸರಿ ಅಕಲಿನಿಗೆ ಒಂದಿಲ್ಲ ಕೆಲವೊಂಜಿ ಅನಿವಾರ್ಯ ಪರಿಸ್ಥಿತಿ ಜಾತಿಯ ಅಥವಾ ಮತೀಯ ಸಮೀಕರಣದ ಆಧಾರದ ಮೇಲೆ ಚುನಾವಣೆಗೆ ಅಲ್ಪ ನಿರಂತರವಾದ ಕಾಂಗ್ರೆಸ್ ಗೆನ್ನೊಂದು ಬತ್ತನೆ ಇರದ ಕಾರಣಕ್ಕೋಸ್ಕರ ಅಂಚಿತನ ಕೆಲವು ಸರಿ ಸಂಗತಿಯಲ್ಲಿ ನಡಪುಂಡು ಅಂಡ ಐಕ್ ಸರಿಯಾಯಿನ ರೀತಿಯ ಉತ್ತರ ಈ ಸರಿ ತಿಕ್ಕೊಂಡು ಕುಡೊಂಜಿತ್ತೆ ಒಂಜಿ ಪಾತೆರ ವಿಶೇಷ ಅದು ಕಾಂಗ್ರೆಸ್ ನಾಯಕರನ್ನ ಕೊಲೆ ಬನ್ನೊಂದುಲ್ಲೇರು SDP ಏನೈತೆ ಉಂತಾದು ಎಂಕಲ್ನ ಓಟುನ ಹಾಲ್ ಮಲ್ಪರೆ ಪ್ರಯತ್ನ ಮಲ್ತೊಂದುಲ್ಲೇರು BJP ವಿರೋಧ ಬಾಕಿಲ್ದ ರಾಜಕಾರಣ ಮಲ್ತೊಂದುಂಡು
SDP ಪನ್ನ BJP ದ ಬಿ ಟೀಮ್ ಬನ್ನಂಚಿತ್ತಿನ ಪಾತೆರಲ್ಲ ಉಂಡು ನೆತ್ತ ಬಗೆಡ್ದಾದ SDP ನಾಯಕ ಎಂಕುಲು ಭಾರತೀಯ ಜನತಾ ಪಾರ್ಟಿ ವಾ ಸಂಘಟನೆ ಬರ್ಪನೆಗೆ ದುಂಬಲ ವಾ ಸ್ಥಳೀಯವಾಯಿನಂಚಿನ ರಾಜಕೀಯ ಸಂಘಟನೆ ಬರ್ಪನೆಗೆ ದುಂಬಲ ಎಂಕುಲು ಪ್ರಬಲವಾದ ಒಂದು ರಾಷ್ಟ್ರೀಯ ಚಿಂತನೆದ ಆಧಾರದ ಮೇಲೆ ರಾಷ್ಟ್ರೀಯ ಪಾರ್ಟಿ ರಾಷ್ಟ್ರೀಯ ವಿಚಾರದ ಆಧಾರದ ಮೇಲೆ ಚುನಾವಣೆಯನ್ನು ಸ್ಪರ್ಧೆ ಮಲ್ಪನು ಎಂಕ್ಲು ಪೊಯ್ನ ಸರಿಲ ಚುನಾವಣೆ ಮಲ್ಪನಾಗ ಆರು ಉಂತದೇರು ಮೇರು ಉಂತದೇರು ಚುನಾವಣೆ ಕಂಟೆಸ್ಟ್ ಮಲ್ಪನತ್ತೆ ಎಂಕ್ಲ ಬೋಡಿತ್ತನಾತ ಅಭಿವೃದ್ಧಿ ತುಂಬುದ ಸರ್ತಿ SDP 4,000 ಚಿಲ್ಲರೆ ಓಟ್ ಆಗದೆ ಅವು ಮಲ್ಲ ಒಂಜಿ ಎಂಕಲಿನಿ SDP ಉಂತದನೊಂದು ಭಾರತೀಯ ಜನತಾ ಪಾರ್ಟಿ ಸ್ಪರ್ಧೆ ಮಲ್ಪನತ್ತೆ ನವೀನ್ರೆ ಎಂಕುಲು ಸ್ಪರ್ಧೆ ಮಲ್ಪನು ಕೇಂದ್ರ ಬೊಕ್ಕ ರಾಜ್ಯ ಸರ್ಕಾರದ ಅಭಿವೃದ್ಧಿ ಪರವಾಯಿನಂಚಿನ ಸಂಗತಿಲಿನ ಜನಸಾಮಾನ್ಯರನ್ನ ಕೈತಡೆ ಕೊನೋದು ಚುನಾವಣೆ ಗೆಲ್ಲುವ ಪನ್ಪನ ಆತ್ಮವಿಶ್ವಾಸದ ಮಿತಿ ಎಂಕುಲು ಚುನಾವಣೆಗೆ ಕಾಂಗ್ರೆಸ್ ಅಕುಲನ್ಪಿನಿ SDP ಎದುರು ಗಲಾಟೆ ಮಾಡ್ತಾರೆ ಇರೋಡಕಲ್ಲ ಬಿ ಟೀಮ್ BJP ಎಂಕುಲಿಗೆ ಕೆಲವು ಸಾರಿ ಮನಸ್ಸಿಗೆ ಬರ್ಪನುಂಡು UT ಖಾದರ್ ಬಕ್ಕ SDP ಪೊಯ್ ಸರಿಲ ಚುನಾವಣೆಗೆ ಸ್ಪರ್ಧೆ ಮಲ್ತನ ಸಂದರ್ಭ ಕಡೆಗಳಿಗೆ ಹೊಂದಾಣಿಕೆ ಮಲ್ತಂದು ಪಿರದೆ ಇದನ್ನ ಜನಕ್ಲೆ ಪೂರ ನೆನಪುಂಡು ಅಂಚಾದ SDP ಬಕ್ಕ ಕಾಂಗ್ರೆಸ್ದ ಸಂಬಂಧದ ಬಗ್ಗೆ ಯಾನ ಐಕ್ ಟಿಪ್ಪಣಿ ಮಲ್ಪುಜಿ ತಗೊಂಡ ಅಕಲ್ನ ಆಂತರಿಕ ವಿಷಯ ಅಕುಲು ಎಲ್ಲದ ದಿನ ಹೆಂಚಿನ ಡಿಸಿಷನ್ ತೆತ್ತೋನ ಇರೋದು ಎಂಗ್ಲೆ ಆಂಡ ಭಾರತೀಯ ಜನತಾ ಪಾರ್ಟಿ ಪ್ರಬಲವಾದ ಆ ಕ್ಷೇತ್ರದ ಸ್ಪರ್ಧೆ ಅಲ್ಪ ನಾನು ಈರ್ನ ವಿಚಾರ ಬಂದಾಗ ಈರ್ ಶಾಸಕರಾತ ಜನಲ್ಲ ಅತಂದಂಡ ಒಟ್ಟು ಗುಂತುದಿಲ್ಲ ಆಂಡ ಆ ಕ್ಷೇತ್ರಗೂ ಈರ್ನ ಒಂಜಿ ಪ್ರಭಾವನ ಬಳಕೆ ಮಾಡ್ತಿದ್ದು ಒಂಜಾತ ಅನುದಾನದ ಕನ್ಪಾದಾರ ಚಿತ್ರ ವಿಚಾರ ಜನಕಲ ತುಂಬಿ ಕಡೆ ಓಯಿನ ಪ್ರಬಂಧ ಬೇಕು ಯಾನು ತುಲೆ ಯಾನು ಬಾರಿ ಎಲ್ಲಿಯ ಪ್ರಾಯದಿಂಚಲ ಒಂಜಿ ಗ್ರಾಮ ಪಂಚಾಯತ್ ಸದಸ್ಯ ಆದ ಜಿಲ್ಲಾ ಪಂಚಾಯತ್ ಸದಸ್ಯ ಆದ ಐದು ಬಕ್ಕ ಬೇತೆ ಬೇರೆ ರೀತಿ ಜನಪ್ರತಿನಿಧಿ ಆದ KDP ಮೆಂಬರ್ ಆದ ಕೆಲಸ ಕಾರ್ಯಗಳನ್ನು ಪೂರ ಮಲ್ತಂದು ಬತ್ತಿನ ಇನ್ನು ಎಲ್ಲೇ ಒಪ್ಪನಾಗನೇ ಅಭಿವೃದ್ಧಿ ಪರವಾಯಿನಂಚಿನ ಚಿಂತನೆದ ಆಧಾರದ ಮಿತಿ ಕೆಲಸ ಮಲ್ತಂದು ಬತ್ತಿನ ಅಂಚಾದ ಯಾನು ಗ್ರಾಮ ಪಂಚಾಯತ್ ಜಿಲ್ಲಾ ಪಂಚಾಯತ್ ಉಪಾಧ್ಯಕ್ಷ ಆಪನ ಸಂದರ್ಭ ಯಾನು ಇಡೀ ರಾಜ್ಯಡ್ ಒಂದು ವಿನೂತನವಾಯಿನಂಚಿನ ಗ್ರಾಮ ಸ್ನೇಹಿ ಪನ್ಪನ ಒಂದು ಕಾರ್ಯಕ್ರಮನ ಅನುಷ್ಠಾನ ಮಲ್ಪನ ಮುಖಾಂತರ ಜನಕ್ಕಲೆಗೆ ರಸ್ತೆ ಬೊಕ್ಕ ನೀರು ಲೈಟ್ ಇಂದು ಮಾತ್ರ ಹತ್ತು ನೇಕು ಸೀಮಿತ ಹತ್ತು ಬೇತೆ ಇಲಾಖೆ ಜನಕ್ಕಲೆಗೆ ಬೇತೆ ರೀತಿ ಸವಲತ್ತು ತಿಕ್ಕೊಂಡು ಐನು ಪೂರ ದೆತ್ತುಕೊರರಿಗೆ ದಾದ ಮಲ್ಪಲಿ ಪನ್ಪನಂಚಿನ ಒಂಜಿ ವಿನೂತನವಾಯಿನಂಚಿನ ಕಾರ್ಯಕ್ರಮ ಪಾಲನ ಮುಖಾಂತರ ಈ ಜಿಲ್ಲೆಡ್ ಎತೋ ಅಂಗವಿಕಲರಿಗೆ ಅತಂದಂಡ ವೃದ್ಧಾಪ್ಯದ ಅತಂದಂಡ ಬೇತೆ ರೀತಿಯ ಸವಲತ್ತುಲೇನು ವೈಯಕ್ತಿಕ ಸವಲತ್ತುಲೇನು ಕೂಡ ಜನಕ್ಕಲೆ ದೆತ್ತುಕೊರ್ಪನಂಚಿನ ಕೆಲಸಲೇನು ಮಲ್ದೆ ಐತೊಟ್ಟಿಗೆ ಎಂಕ್ ಈ ಜಿಲ್ಲೆಡ್ ನಮ್ಮ ಸಂಸದರ ನಳಿನ್ ಕುಮಾರ್ ಕಟೀಲ್ ಅಂಚನೆ ಐಕು ದುಂಬೆ MLC ನಕುಲು ಕೋಟ ಶ್ರೀನಿವಾಸ್ ಪೂಜಾರ್ಲು ಇಂಚಿತ್ತಿನ ಮಸ್ತ್ ಜನ ಅಂಗಾರ್ ಇನ್ನು ಸುನೀಲ್ ಕುಮಾರ್ ಇಂಚಿತ್ತಿನಕ್ಲು ಪೂರ ಎನ್ನ ಬಾರಿ ಆತ್ಮೀಯರ ಏನ ಕಾರಣಗೋಸ್ಕರ ಇಡೀ ಊರುಡು ಏರಾನ್ಲವಂತೆ ಕೆಲಸ ಕಾರ್ಯಲೇನು ಪೂರ ಪಂಡಂದ ಇನ್ನು ಕೊನೋದು ಮಲ್ಪನಂಚಿನ ಕೆಲಸ ಪ್ರಾಮಾಣಿಕವಾದ ಮಲ್ತೆ ಐಟು ಒವೇ ರೀತಿ ರಾಜಕಾರಣ ಮಲ್ಪನಂಚಿನ ಪ್ರಯತ್ನ ಮಲ್ತೀಜಿ ಮಾತ ಸಮುದಾಯಗಳ ಎಂಗ ಬಾರಿ ಅತ್ಯಂತ ಸಂತೃಪ್ತಿಡಿ ಅನ್ಪನೊಂದಿಲ್ಲ ಮಾತ ಸಮುದಾಯಗಳ ಒಂಜಿ ರೀತಿ ಎಂಗ್ಲ BJP ಸರ್ಕಾರದ ನ್ಯಾಯ ಕೊರ್ಪನಂಚಿನ ಕೆಲಸ ಮಲ್ಪನಂಚಿನ ಪ್ರಾಮಾಣಿಕ ಪ್ರಯತ್ನ ಯಾನ ನಳಿನ್ ಕುಮಾರ್ ಕಟೀಲ್ ಬಕ್ಕ ಕೋಟ ಶ್ರೀನಿವಾಸ್ ಪೂಜಾರ್ಲನ ಒಂಜಿ ಮಾರ್ಗದರ್ಶನ ಮಲ್ಪನಂಚಿನ ಕೆಲಸಲೇನು ಯಾನು ಮಲ್ತೆ ಈತ ನಮ್ಮ ಉಳ್ಳಾಲ ಕ್ಷೇತ್ರ ಕೂಡ ಹೋಗ್ನಂದ ಅಲ್ಪ 9 ಕೆರಡೊಂಜಿ ಆಶ್ರಯ ಯೋಜನೆ ಅವು ಬಹುಶಃ 10-20 ವರ್ಷದ ದುಂಬೆ ಒಂದಾತಿನ ಇನ್ನಿಕ್ಲ ಇಡೀ ಕೋಡಿ ಹತ್ತಾರೆ ಸಾಧ್ಯತೆಜಿ ಅಕುಲು ಮಲ್ದಿ ಜರಂಡ ವಿಪಕ್ಷ ಸ್ಥಾನ ಹೊಡಿತದೆ ಅಲ್ಪದ ನಿಕುಲ್ ದೇಗ ಇನ್ನೊಂಚೂರು ಒಂದು UT ಫರೀದರ್ ಬಕ್ಕ UT ಖಾದರ್ನ ಅರ್ನ ಕನಸಿನ ಯೋಜನೆ ಎಂಕ್ಲೆಗೆ ಒಂದು ವಿಶ್ವಾಸ ಇತ್ತಂಡು ರಾಜ್ಯ ಸರ್ಕಾರ ಸಿದ್ದರಾಮಯ್ಯನ ಸರ್ಕಾರದ ಮೇರೆ ವಸತಿ ಸಚಿವರಾದಿದ್ದಾರೆ UT ಖಾದರ್ ಆ ಸಂದರ್ಭಡ್ ಮೇರೆ ಒಂಜಿ ವಸತಿ ಸಚಿವ ಆದ ಆ ಒಂಜಿ ಸಮಸ್ಯೆಲೇನು ಜನಸಾಮಾನ್ಯರಿಗೆ ಬೋಡಾಪನ ರೀತಿ ಕಟ್ಟುನಂಚಿನ ಬದಲ್ಗೆ ಆ ಒಂಜಿ ಪ್ರಾಣಿಕುಲು ನಂಚಿನ ಕಟ್ಟರೆಲ್ಲ ಕಟ್ಟಿಗೇರು ಅಂಡ್ ಆ ಸಂದರ್ಭದ ಆರು ವಸತಿ ಸಚಿವರಾದ ಅಂಡಲ್ಲ ಇನ್ನು ಸರಿ ಮಲ್ಪೇರು ಬಂದು ಒಂದು ಆಲೋಚನೆ ಎಂಕ್ಲ ಮನಸ್ಸು ಹಿಡಿತಂಡು ಆರು ಅಪಗಲ ಮಲ್ತಿಜೇರು ಒಟ್ಟು ಪ್ರತಿ ಚುನಾವಣೆದ ಸಂದರ್ಭಡ್ ಪೊಯ್ನ ಚುನಾವಣೆದ ಸಂದರ್ಭಡ್ಲ ಐನು ಯಾನು ಡೆಮಾಲಿಷ್ ಮಲ್ತಿದೆ ಐನು ಜನಸಾಮಾನ್ಯರಿಗೆ ಬೋಡಿತನಲಕ ಫ್ಲಾಟ್ ಕಟ್ಟಿದ್ದು ಜನಕ್ಲಿಗೆ ಭಾರಿ ವ್ಯವಸ್ಥಿತವಾದ ಕೊರಪೆ ಅಂದ್ ಪೊಯ್ ಸರಿ ಚುನಾವಣೆಗಳ ಬಂತೆ ನಿಕ್ಕುಲೊಂಜಿ ಪ್ರತಿಪಕ್ಷ ಅದು ಆರು ಮಲ್ತಿಜೇರಂದನ ಮಲ್ಪವನಂಚಿತ್ತಿನ ಒಂಜಿ ಜವಾಬ್ದಾರಿ ನಿಕಲ ಇರ್ತದೆ ಎಲ್ಲ ಕೊಡು ತುಲೆ ಎಂಕುಲು ಖಂಡಿತವಾದ ಐತ ವಿರುದ್ಧ ಹೋರಾಟ ಮಲ್ತ ಐತ ಬಗ್ಗೆ ಎಂಕ್ಲನ MLC ಆದುಪ್ಪುನಂಚಿನ ದುಂಬು MLC ಆದಿತ್ತನಂಚಿನ ಮೋನಪ್ಪ ಬಂಡಾರ್ಲು ಎರ್ದು ಬತ್ತನ ಪ್ರತಿವರಿಯಲ ಐನು ವಿಧಾನಸಭೆ ಸಮೇತ ವಿಧಾನ ಪರಿಷತ್ ಸಮೇತ ಪ್ರಸ್ತಾವ ಮಲ್ಪನಂಚಿನ ಕೆಲಸಲೇನು ಮಲ್ದೇರು ಎಂಕ್ಲು ವಿರೋಧ ಪಾರ್ಟಿ ಆದ ಐನು ಎಂಚ ಪ್ರಸ್ತಾವನೆ ಮಲ್ಪಡ ಐನು ಮಲ್ದ
ಫಸ್ಟ್ ಆಫ್ ಆಲ್ ಎಂಕಲ್ನ 9 ಕೆರೆಟ್ ಅವು ಒಂಜಿ ಅವೈಜ್ಞಾನಿಕವಾದ ಆ ಸ್ಥಳ ಸಮೇತ ಅವು ಸೂಕ್ತ ಜಾಗತ್ 9 ಕೆರೆ ಪನ್ಪುನ ಒಂಜಿ ಧಾರ್ಮಿಕ ಐತಿಹಾಸಿಕ ಹಿನ್ನೆಲೆ ಇತ್ತನಂಚಿನ ಒಂಜಿ ಜಾಗಡ್ ಆ ನಮೂನೆದ ಯೋಚನೆ ಮಲ್ತಿನೇ ತಪ್ಪು. ಫಸ್ಟ್ ಆಫ್ ಆಲ್ ಐಕ್ಯ ವಿರುದ್ಧ ಎಂಕುಲು ಅಂಚಾದ ಐನ್ ಅನುಷ್ಠಾನ ಮಲ್ಪನಂಚಿನ ಸಂದರ್ಭಡ್ ಆಡಳಿತಾತ್ಮಕವಾದ ಕಾನೂನಾತ್ಮಕವಾದ ಎಂಚಿನ ಐನ ತೊಂದರೆలుంಡು ಐನ ಸರಿ ಮಲ್ಪನ ಜವಾಬ್ದಾರಿ ನಿರಂತರ ಶಾಸಕಿ ಆತೆ ಅಂತ ಪನ್ಪೇರು, ನಿರಂತರ ಜನಕುಲು ಎನ್ನೊಟ್ಟಿಗೆ ಉಲ್ಲ ಅಂತ ಪನ್ಪೇರು, ನಿರಂತರ ಪನ್ಪನ ಒಂಜಿ ಅರೆಗೆ ಆ ಜನಕುಲು ಪಟ್ಟ ಕಟ್ಟನೇ ಅರೆಗೆ ಪ್ರಾಬ್ಲಮ್. ಅದಕ್ಕೋಸ್ಕರ ಅರೆಗೆ ಸರಿಯಾಯ್ಜಿನಲ್ಲದ ಎಂಕ್ಲ ವಾ ಪ್ರತಿಭಟನೆ ಎಂಕ್ಲ ಏತ್ ವಿರೋಧ ಎತ್ತನಲ್ಲ ಆರು ಯಾನ ಮೂಲ ಒಂಜಿ ಗಟ್ಟಿ ಆತೆ ಎಂಕ್ ದಾಲ ಸವಾಲ ಇಜ್ಜಿ ಎಂಕ್ ದಾಲ ತೊಂದರೆನೇ ಇಜ್ಜಿ ಪನ್ಪುನ ರೀತಿಡು ಒಂಜಿ ರೀತಿದ ಒಂದು ದಬ್ಬಾಲಿಕೆದ ರೀತಿಡು ಐನು ದುಮ್ಮುಕೊನಪುನಂಚಿನ ಪ್ರಯತ್ನ ಮಲ್ದೇರು ಹೊರತು ಎಂಕ್ಲನ ಐಕ್ ವಿರೋಧ ಪ್ರತಿಭಟನೆ ನೇಟಿದಾಲ ಎಂಕುಲು ಕಮ್ಮಿ ಮಲ್ತಿಜ. ವಿರೋಧ ಪಾರ್ಟಿ ಆದ ಎಂಕುಲು ವ್ಯವಸ್ಥಿತವಾದ ಐತ ವಿರುದ್ಧ ಕಾರ್ಯಕ್ರಮಲೇನು ಐತ ವಿರುದ್ಧ ಧ್ವನಿ ಎತ್ತುನ ಕೆಲಸಲೇನು ಎಂಕುಲು ನಿರಂತರವಾದ ಮಲ್ತದ. ಸರಿತ ಈ ಒಂಜಿ ಚುನಾವಣೆಗೆ ಈರೆಗೆ ಅವಕಾಶ ಕೊರೊಂದಂಡ BJP ಈರ್ ಗೆಂದ್ಯರಂದಂಡ ಅತ್ತಂದಂಡ ಈರ್ನ ಯೋಜನೆ ಹೆಚ್ಚಿನಡು ಕಲ್ಪನೆ ಹೆಚ್ಚು ಈರ್ನ ಕಲ್ಪನೆದ ಮಂಗಳೂರು ಕ್ಷೇತ್ರ ಯಾನು ಉದಾಹರಣೆಗೆ ಇರೆಗೆ 40 ವರ್ಷದ UT ಫರೀದೇರ್ ಬಕ್ಕ UT ಖಾದರ್ 40 ವರ್ಷ 45 ವರ್ಷ ನಿರಂತರವಾಯಿನಂಚಿನ ಜನಕಲ್ಡ ವಿನಂತಿ ಮಲ್ಪನು ಈತ್ ವರ್ಷ ಬೋಡಾನು ತೊಕ್ಕೋಟುಡ್ದು ಮುಡಿಪುಗು ರೋಡ್ ಮಲ್ಪೆರೆ ತೊಕ್ಕೋಟುಡ್ದು ಮುಡಿಪುಗು ರೋಡ್ ಮಲ್ಪೆರೆಗೆ ಈತ್ ವರ್ಷ ಬೋಡಾನು ಅಂಚಿತ್ತಿನ ಕೆಲಸ ಮಲ್ಪುಜಿ ಆರು ಮಲ್ತಿನ ಸರಿಯ ತಪ್ಪ ಗೊತ್ತಿಜಿ ಎಂಕ ಅವಕಾಶ ಕೊರ್ನ ಅಭಿವೃದ್ಧಿದ ಪರ್ವ ಎಂಚ ಮಲ್ಪೊಲಿ ಅಂತ ಪನ್ಪನಿ ಯಾನು ತೋಜಾದ ಕೊರ್ಪೆ ಯಾನು ಜಿಲ್ಲಾ ಪಂಚಾಯತ್ ಪುನಗಲ ಯಾನು ಎನ್ನ ಕ್ಷೇತ್ರದ ವ್ಯಾಪ್ತಿಡ್ ಎಂಚ ಕೆಲಸ ಮಲ್ಪಡು ಜನ ಸಂತೃಪ್ತಿ ಆಪನ ರೀತಿಡ್ ಕೆಲಸ ಮಲ್ದೆ ಆಯ್ತು ಒಟ್ಟಿಗೆ ಪೂರೈರೆಗ್ಲ ಸಂತೃಪ್ತಿ ಆತನಕೇನ ಅವು ಸಾಧ್ಯ ಇಜ್ಜಿ ಆಂಡ ಎನ್ನ ಮನಸ್ಸಿಗೆ ಅದು ನಾನು ಒಂಜಿ ಜನಪ್ರತಿನಿಧಿ ಆದ ಎಂಚ ಕೆಲಸ ಮಲ್ಪಡ ಏನು ಖಂಡಿತವಾದ ಮಲ್ದೆ ಎನ್ನ ಆಲೋಚನೆಲು ಮಸ್ತ್ ಅಭಿವೃದ್ಧಿ ಪರವಾಯಿನಂಚಿನ ಯೋಚನೆಲು ಉಂಡು. ಇನಿ ಉಳ್ಳಾಲದ ಬಾಗಡ್ ಟೂರಿಸಮ್ಗೂ ಅತ್ಯಂತ ಸೂಕ್ತವಾಯಿನಂಚಿನ ಒಂಜಿ ಜಾಗ ಆ ಜಾಗ ಇನಿಕ್ಲ ತಡೆಗೋಡೆದ ಅಲ್ಪನೆ ಉಲ್ಲ ಹೊರತು ನಮ್ಮ ಐನ್ ಒಂಜಿ ಟೂರಿಸಮ್ ಆದ ಮಾತ ಜನಸಾಮಾನ್ಯರಿಗೆ ಒಂಜಿ ವ್ಯಾವಹಾರಿಕವಾದ ಅದು ನನ್ನ ಉಳ್ಳಾಲ ಬಾಗಡ್ದ ಬತ್ತಿನ ನಮ್ಮ ಸೋಮೇಶ್ವರ ಉಚ್ಚಿಲಾಡ ಒಂಜಿ ಜಟ್ಟಿ ನಿರ್ಮಾಣದ ಕೆಲಸದ ಬತ್ತಿನ ನೇನು ಪೂರ ಆಲೋಚನೆ ಮಲ್ಪನ ನಡೆಗೆ ಎತ್ತುದನೇ ಹೆಜ್ಜೆ ಇನ್ನಿಲ್ಲ ಕಡಲಿಗೆ ಕಲ್ಲು ಬಾಡ್ನೆಟೆ ಉಲ್ಲ ಹೊರತು ಆ ಟೂರಿಸಮ್ ಡೆವಲಪ್ಮೆಂಟ್ ಮಲ್ಪನ ಬಗ್ಗೆ ನಮ್ಮ ಇನಿಕ್ಲ ಯೋಚನೆಗಳಿಗೆ ಬೈದಿಜ. ಹಬ್ಬಕ್ಕನ ಪುದಾರ್ಡೆ ನಿತ್ಯ ನಿರಂತರ ಉತ್ಸವ ಮಲ್ಪ ಹಬ್ಬಕ್ಕನ ಭವನ ಮಾತ್ರ ಮಲ್ಪರೆ ಇನಿ ಮುಟ್ಟ ಆತಿಜಿ ಇನಿ ಯಾರು ಪನೊಂದುಲ್ಲ ನಿಕ್ಲ ಸರ್ಕಾರ ಆತಿಜಿ ಬೇರ್ಲ ಮೂಲು ಸರ್ಕಾರ ಅಡಿತ್ತೇರು ಬೇರ್ಲ ಮಂತ್ರಿ ಆದಿತ್ತೇರು ಬೇರೆ ಕೊಂಚ ಹಬ್ಬಕ್ಕ ಭವನ ಮಲ್ಪರೆ ಆತಿಜಿ ವರ್ಷ ಕೊಂಚ ಹಬ್ಬಕ್ಕನ ಉತ್ಸವ ಮಾತ್ರ ಮಲ್ಪೇರು ಯಾಮನ್ಪನ ಹಬ್ಬಕ್ಕನ ಪುದಾರ್ಡೆ ಎಂಚಿನ ಮಲ್ಪಡ ಇನ್ನು ಮಲ್ಪ 100% ಎನ್ನ ಮನಸ್ಸುಡುಂಡು ಹಬ್ಬಕ್ಕನ ಭವನ ಹಬ್ಬಕ್ಕನ ಮ್ಯೂಸಿಯಂ ಆವಡು ಇಂಚಿತನ ಹಬ್ಬಕ್ಕನ ಪುದಾರ್ಡು ಒಂಜಿ ಮಹಿಳಾ ಕಾಲೇಜ್ ಆವಡು ಇಂಚಿತ್ತಿನ ಪೂರ ಅಭಿವೃದ್ಧಿ ಪರವಾಯಿನ ಅಂಚಿನ ಯೋಚನೆಯಲ್ಲಿ ಮಲ್ಪನ ಅಂಚಿನ ಒಂಜಿ ಜವಾಬ್ದಾರಿ ಎಂಕ್ಲ ಮಿತ್ತು ಮಾತೆರ್ನಲ್ಲುಂಡು. ಕೇವಲ 4-5 ಲಕ್ಷದ ಕಾಂಕ್ರೀಟ್ ರಸ್ತೆ ಅಲ್ಪ ಮುಲ್ಪ ಒಂಜಿ ಎಲ್ಲೆಲ್ಲಿ ತುಂಡು ರಸ್ತೆ ಮಲ್ತಿ ಬೆಟ್ಟಿಗೆ ಅಭಿವೃದ್ಧಿ ಆತ್ತೆ ದೀರ್ಘವಾಯಿನ ಅಂಚಿನ ಆ ಕ್ಷೇತ್ರನ ಅಭಿವೃದ್ಧಿ ಎಂಚವ ರೀತಿ ಮಲ್ಪೊಲಿ ಆ ರೀತಿ ಯೋಚನೆ ಮಲ್ಪನ ಅಂಚಿನ ಪ್ರಯತ್ನ ಮಲ್ದೆ ಅಯ್ನು ಖಂಡಿತವಾದ ದುಂಬುದ ದಿನಕ್ಲೆಡಿ ಎಂಚ ಮಲ್ಪೊಲಿ ಯಾನು ಪನ್ಪೆ ಇತ್ತನೇ ಪೂರ ಪಂಡದು ಯಾನು ಅವು ಮಲ್ಪೆ ಅಂತ ಪನ್ಪನೆದ ಬದಲ್ಗೆ ಎಂಕ ಅವಕಾಶ ಕೊರ್ನ ಯಾನು ಎಂಚಿನ ಮಲ್ತೆ ಅಂದ್ರೆ ಯಾನು ತೋಜಾದ ಕೊರ್ಪನ ಅಂಚಿನ ಪ್ರಯತ್ನ ಮಲ್ಪೆ ಈರ್ನೊಟ್ಟಿಗೆ ಉಪ್ಪುನಂಚಿನ ಕಾರ್ಯಕರ್ತೆಯರ್ನ ಅಭಿಪ್ರಾಯ ಎನ್ನೊಟ್ಟಿಗೆ ಎನ್ನೊಟ್ಟಿಗೆ ಏನು ಪನ್ಪನೆ ಇರ್ತಿಲ್ಲ ಪಾರ್ಟಿದೊಟ್ಟಿಗೆ ಉಪ್ಪನ ಪೂರ ಕಾರ್ಯಕರ್ತನೆಲ್ಲ ಅಭಿಪ್ರಾಯ ಎಂಚಿನ ಬಂದ ಒಂಜಿ ಸಾಮಾನ್ಯವಾದ UT ಖಾದರ್ನ ಅಭಿವೃದ್ಧಿನ ತೂದು ಮನಸ್ಸಿಗೆ ಭಾರಿ ಬೇಜಾರಾತನ ಆರು ದಾದ ಮಲ್ಪೇರು ಬಂಡ ಒಂಜಿ ಊರ್ದ ಒಂಜಿ ಕಾರ್ಯಕರ್ತೆ ಬೋದು ಒಂಜಿ ಕೆಲಸ ಮಲ್ಪೋಡು ಪಂಡ ಈ BJP ನಿನ್ನ ಊರ್ದ ಕೆಲಸ ಮಲ್ಪುಜಿ ಈ ನಿನ್ನ ಲೀಡರ್ ಉಳ್ಳೇರಲ್ಪ ಅರಡ ಮಲ್ಪ ಮೆರಡ ಮಲ್ಪ ಹೊರ ಗೆಂದಿ ಬಕ್ಕ ಆರು ಮಾತೆರೆಗ್ಲ ಶಾಸಕೇರು ಗೆಂದಿ ಬಕ್ಕ ಶಾಸಕೇರು ಪನ್ಪನ ನೆಲೆಟ್ಟು ಪೂರನೆಲ್ಲ ಕೆಲಸ ಮಲ್ಪನ ಅಂಚಿನ ಜವಾಬ್ದಾರಿ ಉಂಡು. ಆ ಹಿನ್ನೆಲೆಡು ಯಾನ್ ಅಂಚ ಮಲ್ಪುಜಿ ಯಾನ್ ಎಂಕ್ ಅವಕಾಶ ಕೊರ್ನ ಮಾತೆರೆಗ್ಲ ಬೋಡಿತನಲಕ ಕೆಲಸ ಮಲ್ಪನ ಮಾತೆರೆಲ್ಲ ಒಟ್ಟು ಒಂದು ಕೆಲಸ ಮಲ್ಪನ ಪ್ರಾಮಾಣಿಕ ಪ್ರಯತ್ನ ಮಲ್ಪೆ ಪನ್ಪನ ಒಂಜಿ ಭರವಸೆದ ಒಟ್ಟಿಗೆ ಭಾರತೀಯ ಜನತಾ ಪಾರ್ಟಿದ ಕಾರ್ಯಕರ್ತರಿಗೆ ಒಪ್ಪನು ಭಾರತೀಯ ಜನತಾ ಪಾರ್ಟಿದ ಒಂದು MLA ಅವಡೊಂದು ಆಸೆ ಒಪ್ಪನು ಐನ ಈಡೇರಿಸಿನಕ್ಕೆ ಏನನ್ನು ಮಲ್ತನಲ್ಲ ಬೊಕ್ಕೋರೇನು ಮಲ್ತನಲ್ಲ ಸಂಪೂರ್ಣವಾದ ಐತೊಟ್ಟಿ ಕೆಲಸ ಮಲ್ಪನ ಎನ್ನ ಒಂಜಿ ಪಕ್ಷದ ಕಾರ್ಯಕರ್ತೆ ಆದ ಎನ್ನ ಜವಾಬ್ದಾರಿ. ಆ ಕ್ಷೇತ್ರ ಅಂತೊಂದಂಡ ಬೆತೆ ಲೆಕ್ಕಾಚಾರ ನಡಪುಂಡು ಸಮುದಾಯದ ಲೆಕ್ಕಾಚಾರ ಪಂಡ ಅಲ್ಪ ದಾಯ ಪ್ರತಿಸರ್ಲಿಗೆ ಎಂದು ನನಗೆ ಒಂಜಿ ಕಾರಣ ಮುಸ್ಲಿಂ ಸಮಾಜ ಮಲ್ಲ ಸಂಖ್ಯೆಡುಲ್ಲೇರು BJPಗ್ಲ ಮುಸ್ಲಿಮ್ಗಳು ಸಮುದಾಯಗಳು ಒಂಜಿ ರೀತಿಡ್ ಗೊತ್ತುಜಿ ದಾದಂದು ಒಂಚೂರು ದೂರ ದೀತೇರು BJPನು
ಈ ಕೆಲಸಲೇನೆ ಚುನಾವಣೆ ಬರ್ಪುನ ಸಂದರ್ಭಡು ಏರೇರಿಗೆ ಎಂಚ ಮಲ್ಪೇರಿಂದ ತೂತೇರು ಈ ಸಲ ಐಕೆ ಸರಿಯಾದ ಉತ್ತರ ತಿಕ್ಕೊಂಡು ಸರಿ ಇತ್ತೆ ತುಳು ನಡಕೆ ಬಂಚಿತ್ತಿನ ಯೂಟ್ಯೂಬ್ ಚಾನಲ್ ಒಂದು ಕಾರ್ಯಕ್ರಮ ಬರ್ತಿನಟ್ಟದ ಆ ಥರ ತುಳು ಭಾಷೆದ ಬಗ್ಗೆ ಒಂದು ಪ್ರಶ್ನೆ ವೈಯಕ್ತಿಕ ನೆಲೆಟ್ಟು ತುಳು ಭಾಷೆಗೆ ಒಂದು ರಾಜ್ಯದ ಅಧಿಕೃತ ಸ್ಥಾನಮಾನ ಅವ್ರ ಅಡ್ಡನೆ ಭಾಷೆ ಆದ ಅಧಿಕೃತ ಒಂದು ಮಾನ್ಯತೆ ಬೋಡು ಈರೇಗೆ ಒಂದು ವೇಳೆ ಅವಕಾಶ ತಿಕ್ಕೊಂಡು ಈರೇ ಶಾಸಕರಾಗಿರೋಣ ನೆತ್ತ ಬಗ್ಗೆ ಇರ್ನ ಅಭಿಪ್ರಾಯ ಖಂಡಿತವಾದ ನಮ್ಮ ಪೂರ ನಮ್ಮ ತುಳು ಭಾಷೆದ ಆಧಾರದ ಮಿತ್ತೆ ಬದುಕದ ಮಿತ್ತು ಬತ್ತಿನಕಲು ನಮಗೆ ಫಸ್ಟಿಗೆ ಎರಡಾನ್ಲ ಹೋದ ಪಾತ್ರನಾಗ ನಮ್ಮ ಭಾಷೆ ತುಳುವೇ ಬರ್ಪುನು ಹೊರತು ಬಾಕಿದ ಭಾಷೆಯಲ್ಲಿ ಪೂರ ಬಕ್ಕ ಬರ್ಪುನು ಅಂಚ ಬಣ್ಣದ ಬೇತೆ ಭಾಷೆದ ಬಗ್ಗೆ ಅಂದಿಜ್ಜಿ ನಮಗೆ ತಿರಸ್ಕಾರ ಭಾವನೆ ದಾಲಜ್ಜಿ ಆಂಡ ತುಳು ನಂಗೆ ಈ ತುಳು ಭಾಷೆನ ಹೆಚ್ಚು ಎತ್ತರಗೆ ಕೊನೋಡು ಪನ್ಪನ ಆಸೆ ನಂಗೆ ಉಂಡು ದಯ ಪನ್ಪನ ಅಂಡ ಇನಿ ಕಾಂತಾರ ಪಿಕ್ಚರ್ ಬತ್ತನು ಎಂಗ್ಲೆ ಪೂರೇಗ್ಲ ಮಸ್ತ್ ಖುಷಿ ಆಪನ್ ದಯ ಬಂಡ ಐಟ್ ವೃಷಭ್ ಶೆಟ್ರೇನಿ ಯಾನು ಏತ್ ಸರಿ ಪುಗರ್ನಲ ಕಮ್ಮಿ ದಯ ಬಂಡ ಹೆಂಗ್ ಮಸ್ತ್ ಖುಷಿ ಆಪನ್ ಐಟ್ ಅಲ್ಪ ತುಳು ಬರೋಂದಿತ್ತು ಅವು ಖುಷಿ ಆಪನು ಐತೊಟ್ಟಿಗೆ ನಮ್ಮ ತುಳುನಾಡದ ಸಂಸ್ಕೃತಿನ ತುಳುನಾಡದ ಜಾನಪದ ಶೈಲಿನ ವೃಷಭ್ ಶೆಟ್ಟಿ ಇಡೀ ವಿಶ್ವಗೂ ಕೊನೆಯದು ಆರೊಂಜಿ ವಿಶ್ವಡೆ ಒಂಜಿ ಅತ್ಯಂತ ಶ್ರೇಷ್ಠ ಒಂಜಿ ಕಲಾವಿದೆ ಆದ ಬರ್ಪನೆಗ್ಲ ತುಣುಂದಾಂಡ ತುಳುತ ಮಿತ್ತೆಂಗ್ಲೆಗ ಆ ಒಂಜಿ ನೇತ ಮುಖಾಂತರ ಮಸ್ತ್ ಅಭಿಮಾನ ಪುಟ್ಟು ನಂಚಿನ ಕೆಲಸಲಾಂಡ್ ಜಾದ ತುಳುತ ಬಗ್ಗೆ ಏರು ಪೂರ ಹೋರಾಟ ಮಲ್ಪೇರ ಐತೊಟ್ಟಿಗೆ ನಮ್ಮಲ್ಲ ಎಲ್ಲ ಎಂಕ ಅವಕಾಶ ತಿಕ್ಕಂಡ ತುಳುನು 100% ಒಂಜಿ ಸ್ಥಾನಮಾನ ತುಳು ಭಾಷೆಗೆ ಸ್ಥಾನಮಾನ ತಿಕ್ಕುನ ರೀತಿ ಎಂಚಿನ ಪೂರ ಕೆಲಸ ಕಾರ್ಯ ಅವಡ ಐತೊಟ್ಟಿಗೆ ಸಂಪೂರ್ಣವಾದ ತೊಡಗಿಸೋನ ಎನ್ನ ಜವಾಬ್ದಾರಿಯಿಂದ ಅಂತೇರಿ ಒಂದು ಸತ್ಯಣ ಎಡ್ಡೆ ಒಂಜಿ ಪ್ರಯತ್ನ ಉಂಡು ಎಡ್ಡೆ ಆಸೆ ಉಂಡು ಎಡ್ಡೆ ಕನವು ಉಂಡು ಐಕ್ ಬೋಡು ಪುರ್ನನ ಅವಕಾಶ ಇರ್ನ ಪಕ್ಷ ರಾಷ್ಟ್ರೀಯ ಪಕ್ಷ ಕೇಂದ್ರೋಡ್ಲ ರಾಜ್ಯೋಡ್ಲ ಅಧಿಕಾರ ಮಲ್ತದ ಪುನಂಚಿತ್ತಿನ ಪಕ್ಷ BJP ರೆಗೆ ಅವಕಾಶ ಕೊರ್ನುಂದಾಂಡ ಖಂಡಿತವಾದ್ಲ ನಮ್ಮ ನಿರೀಕ್ಷೆ ಮಲ್ಪಲ್ಲಿ ಇರೋದು ಒಂಜಾತ ಎಡ್ಡೆ ಕೆಲಸ ಪನ್ಪಿನ ಪಾತ್ರ ಬಂದು ಈ ಪೊರ್ತುಡು ಹಿರೆಗೆ ಎಡ್ಡೆ ಪುನ್ನು ಬೇಕದಲ್ಲ ಮಾತಿರೆಗ್ಲ ಧನ್ಯವಾದ.